ತುಳುವ ಬಂಧುಲಿಗ ನಮಸ್ಕಾರ. ಉಪ್ಪು ಪುಳಿ ಖಾರ ಯೂಟ್ಯೂಬ್ ಚಾನೆಲ್ಗೆ ನಿಕ್ಲಿಗೆ ಮಾತರಿಗ್ಲ ಸ್ವಾಗತ. ಇನಿ ಯಾನ್ ನಿಕ್ಲಿಗೆ ಮೆಣಸ್ಕಾಯಿ ಎಂಚ ಮನ್ಪುನ ಅಂತ ಪಂತು ಕೊರ್ಪೆ. ಸೊ ಯಾನ್ ಇನಿ ಮನ್ಪುನು ಪೈನಾಪಲ್ ದ ಮೆಣಸ್ಕಾಯಿ. ಸೊ ನಿಕ್ಕಲ್ ಕುಕ್ಕು ಪಾಡ್ದು ಇದನ್ನ ಕಂಚಲ ಪಾಡ್ದು ಇದನ್ನ ಕೆಲವರೆ ಅಂಬಡೆ ಪಾಡ್ದಲ್ಲ ಮನ್ಪೇರೆ. ಸೊ ನಿಕ್ಲಿಗೆ ಎಂಚಿನ ಅವೈಲಬಿಲಿಟಿ ಉಂಡು ಅವು ವೆಜಿಟೇಬಲ್ ಪಾಡ್ದ ನಿಕ್ಕಲ್ ಮನ್ಪೊಲಿ. ಸೊ ಯಾನ್ ಮಾತ್ರ ಇನಿ ಪೈನಾಪಲ್ ಪಾಡ್ದು ಮೆಣಸ್ಕಾಯಿ ಎಂಚ ಮನ್ಪುನೊಂದು ತೋಚ್ಪಾವೆ. ಅಪ್ಪಣ್ಣ ಪೈನಾಪಲ್ ಮೆಣಸ್ಕಾಯಿ ಎಂಚ ಮನ್ಪುನೊಂದು ತೂಕತೆ ಸೊಂದು ಅಡಿಕೆ ಮನ್ಪರೆ ಪೈನಾಪಲ್ ಬೋರ್ಡು ಯಾನೊಂಜಿ ಮೀಡಿಯಂ ಸೈಜ್ ಪೈನಾಪಲ್ ದ ಅರ್ಧ ವಾಶಿ ದೆತ್ತೊಂದು ತುಲೆ ಈ ಪಾತ್ರೆ ಇಡಾಪುನಾತ್ ದೆತ್ತೊಂದೆ ಅವನ ಎಲ್ಲೆಲ್ಲಿ ಎಂಚ ಮೂರ್ ದಿ ಒಂದೆ. ಸೊ ನನ್ನೆಲ್ಲ ಇಲ್ಲೆ ಬೋಡಾಡ ತುಂಡು ಮನ್ಪೊಲಿ ಯಾನ್ ಈತ ಮೀಡಿಯಂ ಸೈಜ್ ತುಂಡು ಮನ್ತೊಂದು ದಿ ಒಂದೆ. ಆಯ್ ಬೊಕ್ಕ ಮಸಾಲ ದಾದ ಮತ ಅಂತೂಕ ನಮಕ್ ನೆಕ್ ಮಸಾಲ ಕಡೆ ಎರಡು. ಸೊ ಇಂಚಿನ ಮಾತ ಬೋರ್ಡ್ ಒಂದು ತೂನ್ಗ. ಸೊ ನೆಕ್ ಒಂಜಿ 7 ಎಡ್ದ್ ಎಣ್ಮ ಇಜಿಂದ ಒಂಜಿ 6-7 ಉದ್ದ ಮುಂಚಿದೆತ್ತು ನೋಡು ಕೆಂಪು ಮುಂಚಿ. ಬೊಕ್ಕ ಮೆಂತೆ ಒಂಜಿ 1/4 ಟೀ ಸ್ಪೂನ್, ಬಿಳಿ ಎಳ್ಳು ದೆತ್ತೊಂದೆ 2 ಟೀ ಸ್ಪೂನ್ ದಾತ್, ಉರ್ದದ ಬೇಳೆ ದೆತ್ತೊಂದೆ 3 ಟೀ ಸ್ಪೂನ್ ದಾತ್, ಕೊತ್ತಂಬರಿ ಬೀಜ 3 ಟೀ ಸ್ಪೂನ್. ಓಕೆ, ಬಿಳಿ ಎಳ್ಳು ದೆತ್ತೊನೊಲ್ಲಿ ಕಪ್ಪೆಳ್ಳು ದೆತ್ತೊನೊಲ್ಲಿ. ಸೊ ನಿಕ್ಲೆ ಬೋಡಿತ್ತಿನ ಆಯ್ ಬೊಕ್ಕ ಬೇರೆ ದಿಯರೆ ಬೆಲ್ಲ, ಹುಳಿ ಬೊಕ್ಕ ಮಂಜಲ್. ಸೊ ಇತ್ತೆ ಒಂಜಿ ಈತ್ ಮಲ್ಲ ಪಾತ್ರೆಡ್ ಒಂಜಿ ಚೂರು ನೀರು ನಮ್ಮ ಪೈನಾಪಲ್ ತುಂಡು ಮುರ್ಕುನಾತ್ ಯಾವುಂಡು. ಸೊ ಐಕ್ ಒಂಜಿ ತುಂಡು ಬೆಲ್ಲ ಬೊಕ್ಕ ಒಂಚೂರು ಮಂಜಲ್ದ ಪೊಡಿ ಬೊಕ್ಕ ಒಂಜಿ ತುಂಡು ಪುಳಿ ಜಾಸ್ತಿ ಬೊಡ್ಚಿ. ಪೈನಾಪಲ್ ಒಂಚೂರು ಪುಳಿ ಉಪ್ಪುಂಡು, ಚೂರು ಪುಳಿ. ಬೆಲ್ಲ ಇತ್ತೆ ಈತ ತುಂಡು ಪಾಡೋಲ್ನೆ ಬೊಕ್ಕ ಅದ ತೂ ಒಂದು ಬೋಡಾಂಡ ಚೀಪೆ ಬೋಡಾಂಡ ಬೊಕ್ಕ ಪಾಡೋನಲ್ಲಿ. ಸೊ ಇತ್ತ ಈ ಪುಳಿಲ್ನ ನೆಕ್ ಪುಂಚಿದ್ ದೆನ್ ಬಾಯ್ಲ್ ಆಯ್ರದಿಕ. ಸೊ ನೆಕ್ ರುಚಿಗೆ ಬೋಡ ಆಯ್ನಾತು ಉಪ್ಪುಲ ಪಾಡೋನುಗ. ಸೊ ಯಾನ್ ಕಲ್ಲುಪ್ಪು ದೆತ್ತೊಂದೆ ಒಂಚೂರು. ಸೊ ರುಚಿಗೆ ಬೋಡ ಆಯ್ನಾತು ಉಪ್ಪುಲ ಪಾಡೊಂದು ಈ ನೀರಿನ ನಮ್ಮ ಕೊದ್ದಿಯರೆ ದೀಕ ಬಾಯ್ಲ್ ಆವಡ್ ಆಯ್ ಬೊಕ್ಕ ಬಾಯ್ಲ್ ಆಯ್ ಬೊಕ್ಕ ನಮ್ಮ ಆಯ್ಕ ಪೈನಾಪಲ್ ಪೀಸಸ್ ಪಾಡು. ಸೊ ಒಂದು ಗ್ಯಾಸ್ ಮಿತ್ತೀತೆ ನೀನು ಮುಚ್ಚಿದ್ದೀಕ ಎಡ್ಡೆಡ್ ಬಾಯ್ಲ್ ಬರಡ್ನೆಕ್ಕ ಆತ್ ಪುರ್ತುಗ್ ನಮ್ಮ ಮಸಾಲ ರೆಡಿ ಮಂತೊನ್ಗ. ಸೊ ಒಂಜಿ ಎಲ್ಲಿಯ ಬಣಲೆಡ್ ಫಸ್ಟ್ಗ್ ಎಳ್ಳುನು ಪಾಡೊಂದು ಪೊತ್ಪೊಡು. ಸೊ ಎಳ್ಳು ಪೊತ್ಪುನಾಗ ಯಾನ್ ಎಣ್ಣೆ ಪಾಡೋನುಜಿ ಅಂಚನೆ ಡ್ರೈ ರೋಸ್ಟ್ ಮಂತೊನ್ನು. ಯಾನ್ ಮುಲ್ಪ 2 ಟೀ ಸ್ಪೂನ್ ದಾತ್ ಬಿಳಿ ಎಳ್ಳು ದೆತ್ತೊಂದೆ. ಸೊ ನಿಕ್ಲೆಗ್ ಕಪ್ಪು ಎಳ್ಳು ಬೋಡಾಂಡಲ ದೆತ್ತೊನೊಲಿ ಅಂಡ ಕಪ್ಪು ಎಳ್ಳು ಯೂಸ್ ಮಂತಂಡ ಒಂಚೂರು ಕಲ್ಲರ್ ಡಾರ್ಕ್ ಆದ್ ಬರ್ಪುಂಡು ನಮ್ಮ ಕಜಿಪುದ. ಸೊ ಯಾನ್ ಮುಲ್ಪ ಬಿಳಿ ಎಳ್ಳು ದೆತ್ತೊಂದೆ. ಸೊ ಅವೆನ್ ಪಾಡೊಂದು ಎಡ್ಡೆಡ್ ಡ್ರೈ ರೋಸ್ಟ್ ಮಂತೊನೊಡು. ಸೊ ಮುಲ್ಪ ಡ್ರೈ ರೋಸ್ಟ್ ಮನ್ಪುನು ಪಂಡ ಮಸ್ತ್ ಕರಂಚಾವನ ಬುಚ್ಚಿ ಅದ ಕೆಂಪು ಕಲ್ಲರ್ ಬತ್ತನ ಯಾವು ಎಳ್ಳುಗ. ಸೊ ಎಳ್ಳುನು ಡ್ರೈ ರೋಸ್ಟ್ ಮಂತದ ಆಯ್ ಬೊಕ್ಕ ಅವಿನ ಸಪರೇಟ್ ಪ್ಲೇಟ್ಗ್ ದೆತ್ತದ್ದೀವನಗ. ಸೊ ಇತ್ತೆ ಅವೇ ಬಣಲೆಗ್ ಒಂಜಿ ಚೂರು ತಾರದೆಣ್ಣೆ ದೆತ್ತೊನ್ವೆ. ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ್ ತಾರದೆಣ್ಣೆ ಐಕ್ ಉರ್ದದ ಬೇಳೆ ಪಾಡೊನ್ವೆ. ಸೊ ಯಾನ್ ಮುಲ್ಪ 3 ಟೀ ಸ್ಪೂನ್ ದಾತ್ ಉರ್ದದ ಬೇಳೆ ದೆತ್ತೊಂದೆ. ಅವೇ ನಡಿಗೆ ಒಂಚೂರು ಪೊತ್ಪೊನಲ್ಲೆ ಆಯ್ ಬೊಕ್ಕ ನೆಕ್ ಮೆಂತೆ ಪಾಡೊನ್ವೆ. ಸೊ ಯಾನ್ ಒಂಜಿ 1/4 ಟೀ ಸ್ಪೂನ್ ದಾತ್ ಮೆಂತೆ ದೆತ್ತೊಂದೆ. ಐ ತೊಟ್ಟುಗೆ 3 ಟೀ ಸ್ಪೂನ್ ದಾತ್ ಕೊತ್ತಂಬರಿ. ಸೊ 3 ಟೀ ಸ್ಪೂನ್ ದಾತ್ ಕೊತ್ತಂಬರಿಲ ಪಾಡೊಂದೆ. ನಾವೇನ್ ಮೂಜಿಲ್ನ ಫಸ್ಟ್ ಒಂಚೂರು ಎಡ್ಡೆಡ್ ಪೊತ್ಪೊನಗ. ಸೊ ಉರ್ದುದ ಬೇಳೆ, ಕೊತ್ತಂಬರಿ ಬೀಜ ಬೊಕ್ಕ ಮೆಂತೆ ದೇನ ಎಡ್ಡೆಡ್ ಪೊತ್ಪೊನೋಡು. ಸೊ ಎಳ್ಳುನು ನಮ್ಮ ಡ್ರೈ ರೋಸ್ಟ್ ಮಂತೊನ್ನಿ ಇಂದು ನಮ್ಮ ಎಣ್ಣೆಡ್ ಪೊತ್ಪೊನು. ಸೊ ಒಂಚೂರು ಪರಿಮಳ ಬರ್ರೆ ಆನಾಗ ಐಕ್ ಬೇಸೊಪ್ಪುಲ ಪಾಡೋನಗ. ಸೊ ಯಾನ್ ಒಂಜಿ 10 ಎಸಳು ಬೇಸೊಪ್ಪು ದೆತ್ತೊಂದೆ. ಸೊ ಅವೆಲ್ಲ ಪಾಡದ್ ಎಡ್ಡೆಡ್ ಪೊತ್ಪೊನೋಡು ಆಯ್ ಬೊಕ್ಕ ನೆಕ್ ಮುಂಚಿ. ಸೊ ಯಾನ್ ಉದ್ದ ಮುಂಚಿ ದೆತ್ತೊಂದೆ. ಸೊ ನಿಕಲ್ ಮಿಕ್ಸ್ ಎಲ್ಲ ದೆತ್ತೊನೊಲಿ ಖಾರ ಅದು ಬೊಡಿತ್ತನ ಕಜಿಪು. ಸೊ ಐಕ ಮಿಕ್ಸ್ ಎಲ್ಲ ದೆತ್ತೊನೊಲಿ ಯಾನ್ ಉದ್ದ ಮುಂಚಿ ಮಾತ್ರ ದೆತ್ತೊಂದೆ. ಅವೆಲ್ಲ ಎಡ್ಡೆಡ್ ಫ್ರೈ ಮಂತೊಂದು. ಸೊ ಇತ್ತೆ ಫ್ರೈ ಮಂತಿನ ಮಸಾಲ ಇಂಗ್ರೀಡಿಯೆಂಟ್ಸ್ನ ನಮ್ಮ ಮಾತ ಸಪ್ರೇಟ್ ಒಂಜೆ ಪ್ಲೇಟ್ಗೆ ದೆತ್ತದಿಯೋನ್ಗ. ಇತ್ತೆ ಇಂಚಿದ್ ನಮ್ಮ ನೀರು ಕೊದ್ಯೊಂದುಂಡು. ಬೆಲ್ಲ, ಪುಳಿ, ಮಂಜಲ್ದ ಪೊಡಿ ಬೊಕ್ಕ ಉಪ್ಪು ಪಾಡ್ದೀತಿನಂಚಿಂದ ನೀರು ಎಡ್ಡೆಡ್ ಕೊದ್ಯೊಂದುಂಡು. ಇತ್ತೆ ನೆಕ್ 3 ರೀತಿನಂಚಿಂದ ಪೈನಾಪಲ್ ನ ಪಾಡೋನ್ಗ. ಸೊ ಪರಂಗಿ ಪೆಲಕಾಯಿ ಎಂದು ಪನ್ಪ ನಮ್ಮ ತುಳುಟು ಪೈನಾಪಲ್ಗ್. ಸೊ ಪರಂಗಿ ಪೆಲಕಾಯಿನ ನೆಕ್ ಪಾಡೋನ್ವೆ. ಸೊ ತೂಲೆ ಪರಂಗಿ ಪೆಲಕಾಯಿ ಏತ್ ಮುರ್ಕೊಂಡು ಆತ ನೀರಿಯ ಉಂಡು ಮಸ್ತ್ ನೀರದಿ ಉಚಿದೆ ಪಣಂದು ಕಜ್ಜಿಪು ಮಸ್ತ್ ತೆಲು ಪಾಯರ ಬಲ್ಲಿ ಒಂಚೂರು ದಪ್ಪ
ದಪ್ಪಡ್ ಉಪ್ಪುಡು ಒಂದು ಜಾಸ್ತಿ ಆದ ವೆಜಿಟೇರಿಯನ್ ಒಣಸು ಒಲ್ಪ ಉಪ್ಪುಂಡು ಅಲ್ಪ ಉಪ್ಪುಂಡು ಪೂಜೆದ ಒಣಸು ಇದನ್ನ ದೇವಸ್ಥಾನಡ್ ಬೊಕ್ಕ ವೆಜಿಟೇರಿಯನ್ ಒಣಸದ ಅಲ್ಪ ಜಾಸ್ತಿ ಆದ ಮೆಣಸ್ಕಾಯಿ ಮನ್ಪೇರು ಸೊ ನಿಕಲ್ ಐತ ತಿಕ್ನೆಸ್ ಏತಂದು ತೂದುಪ್ಪರ ಒಂಚೂರು ದಪ್ಪನೇ ಉಪ್ಪುಂಡು ಅಂಚ ಒಂಚೂರು ನೀರು ಕಮ್ಮಿ ದಿವನೆ ಸೊ ಇತ್ತೆ ಪೊತ್ತು ಒಂದಿನ ಮಾತ ಸಾಮಾನ್ಲೇನು ಮಿಕ್ಸಿಗೆ ಪಾಡೊಂದು ಐತೊಟ್ಟುಗು ಪೆರೆದ್ದೀತಿನ ತಾರಾಯಿಲ ಪಾಡೊಂದು ನಮಾವೆನಿತ್ತೆ ಕಡೆಯೋಡು ತುಲೆ ಯಾನ್ ಮುಲ್ಪ ಎಲ್ಯ ತಾರಾಯಿದ ಒಂಜಿ ಗಡಿ ಪಂಡ ಅರ್ಧ ತಾರಾಯಿನ ಪೆರೆದದು ಪಾಡೊಂದುಲ್ಲೆ ದೆನ್ ಫೈನ್ ಪೇಸ್ಟ್ ಮಂತೊಂದ ಪಿರೊಂಜಿ ಬೆರಿಟ್ ನಮ್ಮ ಪೈನಾಪಲ್ ಪರಂಗಿ ಪೆಲ್ಲಕಾಯಿ ಎಡ್ಡೆಡ್ ಬೇಯ್ದನು ಒಂದು ಜಾಸ್ತಿ ಟೈಮ್ ದೆಪ್ಪುಜ್ಜಿ ಬೇಗ ಬೇಯ್ಪುನು ಒಂದು ಸೊ ಒಂದು ಬೇಯ್ತಂಡ ಇತ್ತ ನೆಕ್ ನಮ್ಮ ಅರೆಪುನು ಪಾಡೋನ್ಗ ಕಡೆಯಿನಂಚಿಂದ ಮಸಾಲಾ ಪೇಸ್ಟ್ ಪಂಡ ಅರೆಪೆಂಚಿನ ಉಣುತ್ತಲೆ ಅವೆನ್ ನೆಕ್ ಪಾಡೋನ್ಗ ಆಯ್ಬುಕ್ಕ ನೆಕ್ ಒಂಜಿ ಎಡ್ಡೆ ಮಿಕ್ಸ್ ಕೊರ್ಲೆ ತುಲೆ ಇತ್ತೆ ಮುಲ್ಪ ಕನ್ಸಿಸ್ಟೆನ್ಸಿ ಪನೋಡಾಂಡ ಒಂಚೂರು ತೆಲುಪುಂಡು ಒಂಚೂರು ಎಡ್ಡೆ ಕೊದ್ದಿದಾನಾಗ ಒಂಚೂರು ದಪ್ಪ ಹಾಪುಂಡು ದಯಪಂಡ ಐಟು ಉರ್ದುದ ಬೇಳೆ ಎಳ್ಳು ಮಾತ ಇತ್ತಿನ ಹಿಡ್ದಾತ್ರ ಒಂಚೂರು ದಪ್ಪ ಹಾಪುಂಡು ಅಂಚೆ ಪಂದ ನಿಕುಲು ಮಸ್ತ್ ತೆಲುಪು ಮನ್ಪೆರೆಲ್ಲ ಪೋಚಿ ಸೊ ಎನೆಕಡ್ ಪನ್ನ ಲೆಕ್ಕನೆ ಇಂದು ನಕ್ಕದು ಉಂಡ್ರೆಗ್ ಅಪ್ಪುನಂಚಿಂದ ಕಜಿಪು ಸೊ ಸಾಂಬಾರ್ ಅತ್ತು ಸೊ ತಿಕ್ ಬೋಡು ಒಂಚೂರು ದಪ್ಪ ಬೋಡು ಅರೆಪ್ಪನೆತ್ತ ಸೊ ಬೊಕ್ಕ ಎಂಚಲ ಚೌಲಿ ಆನಾಗ ಒಂಚೂರು ದಪ್ಪ ಹಾಪುಂಡು ಸೊ ಆಯ್ತ ಕನ್ಸಿಸ್ಟೆನ್ಸಿ ಏಪಲ ಒಂಚೂರು ದಪ್ಪಗಿದೀದ ಬೇಪಾಲೆ ಸೊ ಒಂದು ಇತ್ತೆ ಈ ಪುರ್ತುಗು ಇಂಕ ಒಂಚೂರು ಚೀಪೆ ಕಮ್ಮಿಯಿಂದ ಆಂಡ್ ಕಣ ಯಾನ್ ಯೂಸ್ ಮಂತಿನಂಚಿಂದ ಪರಂಗಿ ಪೆಲ್ಲಕಾಯಿ ಒಂಚೂರು ಪುಳಿ ಇತ್ತಂಡ ಚೀಪೆ ಕಮ್ಮಿ ಇತ್ತಂಡ ಸೊ ಐಕ್ ಯಾನ್ ಪಿರೊಂಜಿ ಬೆಲ್ಲದ ತುಂಡು ಒಂಜಿ ಅರ್ಧ ಬೆಲ್ಲದ ತುಂಡು ಪಾಡೊಂದೆ ಸೊ ನಿಕಲ್ ಬೋರ್ಡ್ ಆಂಡ ಅದು ತೂದು ಪಾಡೊಲ್ಲೆ ಇಜ್ಜಿಲ ಚೀಪೆ ಯಾವುಂದು ಆಂಡ ಯಾವುದು ಉಪ್ಪು ಲಂಚನೆ ಅದ ತೂ ಒಂದು ಉಪ್ಪುಲ ಬೆಲ್ಲಲ ಅದ ಮಂತೊನ್ನೆ ಆಯ್ಬೊಕ್ಕ ಅದು ಕಂಪ್ಲೀಟ್ ಆದ ಕೊದ್ದಿಯಡ್ ಬಣ್ಣ ಬಾಯಿಲ್ ಬರಡ್ ಸೊ ಕಂಪ್ಲೀಟ್ ಕುಕ್ ಆಯ್ಬೊಕ್ಕ ಅರೆಪುಲ ಎಡ್ಡೆಡ ಕೊದ್ದಿ ಬೊಕ್ಕ ನೆಕ್ ನಮ್ಮ ಒಗ್ಗರಣೆ ಪಾಡೋಣ ಸೊ ಮೆಣಸ್ಕಾಯಿ ಮಾತರೆಗ್ಲ ಹೆಚ್ಚಾದ ಫೇವ್ರೇಟ್ ಆಯ್ನಂಚಿಂದ ಒಂಜಿ ವೆಜಿಟೇರಿಯನ್ ಕಜಿಪು ನಮ್ಮ ಊರ್ದಕ್ಲೇಗ ಮಸ್ತ್ ಇಷ್ಟಮಂತದ ತಿನ್ಪೇರು ಮೆಣಸ್ಕಾಯಿನ ಸೊ ಒಂದಿತ್ತ ಎಡ್ಡೆಡ್ ಕೊದ್ಯೊಂದುಂಡು ಅಂಚನೆ ತುಲೆ ರೆಡಿ ಆತಂಡ ಬೊಕೊಂದು ಕೊದ್ಯದಾನಾಗ ಒಂಚೂರು ತಿಕ್ಕಾಪುಂಡು ಆಯ್ ಬೊಕ್ಕ ಕಲರ್ಲ ಒಂಚೂರು ಡಾರ್ಕ್ ಆವೊಂದು ಬರ್ಪುಂಡು ಸೊ ಇತ್ತೆಂದು ಮೆಣಸ್ಕಾಯಿ ಎಡ್ಡೆಡ್ ಕುಕ್ ಆತಂಡ್ ಪೈನಾಪಲ್ ಪರಂಗಿ ಪೆಲ್ಲಕಾಯಿಲ ಶೋ ಕುಡ್ ಕೊದ್ದಿದ್ದ ಇತ್ತೆ ನಮಕ್ ನೆಕ್ ಒಂಜಿ ಒಗ್ಗರಣೆ ಪಾಡ್ಗ ಸೊ ಒಗ್ಗರಣೆಗ್ ಒಂಜಿ ಬಾಣಲೆಡ್ ಒಂಚೂರು ತಾರೆದೆಣ್ಣೆ ತುಪ್ಪದ ಒಗ್ಗರಣೆ ಎಲ್ಲ ಪಾಡೊನಲ್ಲಿ ಬೋಡಾಂಡ ಯಾನು ಒಂಜಿ ಟೇಬಲ್ ಸ್ಪೂನ್ ದಾತ ತಾರೆದೆಣ್ಣೆ ದೆತ್ತೊಂದೆ ಐಕ್ ಒಂಚೂರು ಸಾಸೆಮಿ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ ಸಾಸೆಮಿ ಬೊಕ್ಕ ನುಂಗೆಲ್ ಮುಂಚಿ ಒಂಜಿ ನುಂಗೆಲ್ ಮುಂಚಿನ ಪೊಲ್ತದ ಪಾಡೊನ್ನೆ ಆಯ್ ಬೊಕ್ಕ ಬೇಸು ಆಯ್ ಬೊಕ್ಕ ಬೋಡಾಂಡ ಒಂಜಿ ಚೂರು ಇಂಗದ ಪುಡಿಲ ಪಾಡೊನೊಲ್ಲಿ ಅವು ಆಪ್ಷನಲ್ ಒಂಚೂರು ಎಡ್ಡೆ ಪರಿಮಳ ಬರ್ಪುಣ ಒಂದು ಯಾನ್ ಪಾಡೊಂದೆ ಚುಂದು ಎಡ್ಡೆ ಒಂಜಿ ಮಿಕ್ಸ್ ಮಂತದ ಇಂದೇನು ನಮ್ಮ ರೆಡಿ ಆತಿನಂಚಿಂದ ಮೆಣಸ್ಕಾಯಿದ ಪಾಡೋನ್ಗ ಸೊ ಮೆಣಸ್ಕಾಯಿ ಯಾನ್ ಎಕ್ಕಡ್ ಪನ್ನ ಲೆಕ್ಕನೆ ನಿಕುಲು ಕುಕ್ಕು ಪೈನಾಪಲ್ ಅಂಬಡೆ ಇಜಿನ ಕಂಚಲ ಇಂದು 4 ವೆಜಿಟೇಬಲ್ ಓ ಪಾಡದಲ್ಲ ಮನ್ಪೊಲ್ಲಿ ಮಸ್ತ್ ಎಡ್ಡೆ ಟೇಸ್ಟ್ ಕೊರ್ಪುಂಡು ಸೊ ನಿಕಲ್ ಮಾತ ಈ ಡಿಶ್ನ ಈ ರೆಸಿಪಿನ ಟ್ರೈ ಮನ್ಪೊಲೆ ಆಬಕ ಎಂಚ ಆಂಡ್ ಪಂಡ್ ಎಂಕ್ ಕಮೆಂಟ್ ಇಡ್ ಪಲ್ಲೆ ಅಂಚನೆ ನಿಕಲೊಂದೇನು ಟ್ರೈ ಮಂತಂಡ ಐತ ಫೋಟೋಲ್ಲ ಎಂಕ್ ಫಾರ್ವರ್ಡ್ ಮನ್ಪೊಲ್ಲಿ ಏರು ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಂತಿಜ್ಜರ ಏನೇ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಎನ್ನ ರೆಸಿಪಿಲೇನು ಶೇರ್ ಮನ್ಪಲೆ ಬೊಕ್ಕ ಲೈಕ್ ಮನ್ಪಲೆ ಸೊ ಅಪನ ಪಿರಾತ ರೆಸಿಪಿ ದೊಟ್ಟಿಗೆ ಯಾನ್ ನಿಕಲ್ನೆ ದುರ್ ಬರ್ಪೆ ಯಾನ್ ದೀಪ್ತಿ ರಿತೇಶ್ ಶೆಟ್ಟಿ ಸೊಲ್ಮೆನ್